ನಮಸ್ಕಾರ ಮಾತೆರೆಗ್ಲ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ನಮಸ್ತೆ ಮಾತೆರೆಗ್ಲ, ಪುಲ್ಯ ಕಾಣಿದ ಸೊಲ್ಮೆನು ಆಂಡೈಲಿ ತಿಂಡಿ ಪೊಂಡಿ ಬೇಡೊಂದು ಇಂದು ತಿಂಡಿ ಉದಯದ ಚಿರಿ ಚಿರಿ ವರ್ಷವರ ಮುಂದು ಎಲ್ಲರೂ ಸೇರಿಕೊಂಡು ಸೇಮೆ ದಡ್ಡೆ ಮಾಡುವಾಗ ನಾನೊಬ್ಬ ಬಡವಿ ಪುಂಡಿ ಮಾಡಿದೆ. ರವರಪ್ಪ ಪುಂಡಿ ಹಾಕಿನಿ ಕಾಂಡೆ ಪುಂಡಿ ಮಲ್ತೀನಿ ಒಂಜಿ ಕಡೆ ಇಟ್ಟು ಪೇರುದ ಬಾವೆ ಮಾತ ಗೆತ್ತಿತ್ತಿನಿತ್ತಂತಲೇ ಅವೇನು ಮಾತ ಒಂಜಿ ಡಬ್ಬಿಡ್ ಪಾಡ್ದಿದ್ದಿತ್ತೆ ಅವು ಒಂಚೂರು ಹಾಳಾತಿಲಕ ಇತ್ತಂದು ಅಂಚ ತೂಕ ಆಪುಂಡು ಆಪುಂಡು ಬಂದೊಂದು ಎಂದಲ್ಲ ಕಡೆರೆ ಪೋತಿಚ್ಚಿ ಅವೇನು ಕೊತ್ತ ಒಂದುಲ್ಲೆ ಬಾಜನ ಬಾರ್ದು ಅಂಚ ಪಿದೈಡು ವಾತಾವರಣ ಅಂತೂ ಮೋಡಮಯ. ರಾತ್ರಿ ಇಡಿಲ್ಲ ಬರ್ಸನೆ ಚಿರಿ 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 ಬರ್ಸ ಮುಗಿಯರಿಜ್ಜಿ ಬರ್ಸ ಬರಡಪ್ಪ ಅಂತೆ ಶೆಕೆ ಹಂಡೆಲ್ಲ ಕಮ್ಮಿ ಹಾಕೋದು ಭೂಮಿ ಅಂತೆ ತಂಪ ಉಂಟು ಬೆಚ್ಚೋಡು ಉಂಟು ಭೂಮಿ. ಕಾಂಡಿದ ವಿಡಿಯೋ ಸ್ಟಾಪ್ ಮಲ್ತೆ ಬಯ್ಯದ ವಿಡಿಯೋ ಕಂಟಿನ್ಯೂ ಮಲ್ತೆ ಬಯ್ಯಡ ಜೋಕುಲು ಸ್ಕೂಲುಡ್ ಬತ್ತಿ ಪಕ್ಕ ವಿಡಿಯೋ ಸ್ಟಾರ್ಟ್ ಮಲ್ತೆ ಅಂಚನ್ನ ಮಗಲಿಗೆ ಟೆಕ್ಸ್ಟ್ ಬುಕ್ ರಡ್ ಮೂಜಿ ದಿಕ್ಕದುಂಡು ಅಂಚೈಕ್ ಬೈನ್ ಪಾಡ್ರುಂಡು ಪಿದಾಯಿಡೆಂತು ಜೋರು ಬರ್ಸ ಬರೋನುಂಡು. ಜೊತೆ ಮುಪ್ಪು ಬೇಯನ್ನು ಒಂದು ಬಿಟ್ಟು ಮಗಳಾದನ್ನಾಗ ಹೈಟ್ ಮಾಡ್ತಾರೆ ಬೀಟ್ರೂಟ್ ಒಂಥರ ಆಜಾದ ಮಲ್ಪದ ಬಂದು ಜೋಕು ತಿನ್ಸಿದ್ದೆ ಜೋಕಲೆಗೂ ಆಜಾದ ಮಲ್ಪನ ಲಾಯ್ಕ್ ಹಾಕೊಂಡು ಮೆರೆಗೂ ರಸ ಮಲ್ಪನ ಲಾಯ್ಕ್ ಹಾಕೊಂಡು ಒವೇನು ಮಲ್ಪು ಮಲ್ಪುನು ಎಂಚ ಮಲ್ಪುನು ಒಂದೇ ಗೊತ್ತಾಗಿ ಒಟ್ಟು ಹೊಂದಾಣಿಕೆ ಮಲ್ಪುನಲ್ಲಿ ಬಾರಿ ಮಲ್ಲ ಟಾಸ್ಕ್ ಆಗ್ತಾಯಿಲ್ಲ ಜೋಕಲೆಗೆ ಇಷ್ಟ ಇಲ್ಲ ಜೋಕಲ ಬಪ್ಪ ಇಷ್ಟ ಆಗೋದು ಅಂತ ಜೊತೆ ಬೀಟ್ರೋಟನ್ನು ಆಜೆಲ್ಲ ಆಯ್ಕೆ ಹಾಕಿ ಮೇಲೆ ಗಂಜಿ ಮಂಚಿದೆ ಇಂಕ ಬಂದ ನಂತರ ಶೀತ ಅರೆಗ್ಲ ಪಾಪ ಜ್ವರ ತರ ಮದ್ದಿಗೆ ತಂದು ಹೇಳಿಬಿಡ್ತದೆ ಮದ್ದಿಗೆ ತಂದು ಅನಿವಾರ್ಯ ಪಾಪ ವೆಂಚಿನಾಗಲ್ಲ ಅವಸ್ಥೆ ನಾಟಿಗೆ ಆಗುತ್ತೆ ರಜೆ ಮಾಡ್ತದೆ ರಜೆ ಫುಲ್ ಆಗ್ತಾಯಿತ್ತು ಬಂದಿಲ್ಲ ಅಂಚ ಮರ್ದಿಗೆ ತೊನಾಡು ಬೇಲೆ ದಾದೆ ಗೊತ್ತುಂಡೆ ಮರಿಯೆಲ್ಲ ಬರ್ನಾಗ ನಮ್ಮಕ್ ಒಂಥರ ಅನಾರೋಗ್ಯ ಜಾಸ್ತಿ ಪಂಡ ಬರ್ಸಗ್ ಚೂರು ಬರ್ಸ ಬರೋ ಬತ್ತಿ ಬೆಟ್ಟಿಗೆ ಜ್ವರ ಶೀತ ಅಂಚನೆ ಕಫ ಮಾತ ಅಡಿಲ್ ಹಾಕ್ಕೊಂಡು ಬೊಕ್ಕ ವೈರಲ್ ಫೀವರ್ ಒರಿಯ ಬತ್ತನೆ ಮಾತೆರೆಗ್ಲ ಬರ್ಪುಂಡು ಅಂಚಾದ್ ನಮ್ಮ ಬಾಡಿಡು ಅಂತೆ ಇಮ್ಯುನಿಟಿ ಪವರ್ ಅಂತೆ ನೆತ್ತರದ ಅಂಶ ಪೂರ ಜಾಸ್ತಿ ಅದು ಬೋರ್ಡ್ ಹಾಪುಂಡು ಅದಾಗ ನಮ್ಮ ಬೀಟ್ರೋಟ್ದ ಕೈ ಪೂರ ಮಲ್ತದ ಸೊಪ್ಪು ತರಕಾರಿ ಪೂರ ಮಲ್ತಿನ್ನು ಅಂತೆಲ್ಲ ಆಯ್ಕೆ ಹಾಪುಂಡು ನಮ್ಮ ಜೀವಗಳು ಅಂತೆ ನಮ್ಮ ಪೌಷ್ಟಿಕಾಂಶ ಕೊರಡತೆ ಅಂಚ ಬೀಟ್ರೋಟ್ ಕೈಪು ಬರೆದು ಕಲ್ಲತೆ ಡಬ್ಲ್ಯೂ ಬರೆದು ಕೊಲ್ಲತೆ ಶಾನಿದ್ಯಾಗ ದಾದನ್ನಾಗ ಮಿಕ್ಕಿ ಮೌಸ್ ಡ್ರಾಯಿಂಗ್ ಮಲ್ದೊಲ್ಲು ಶಾಲೆಡ್ ಕಲ್ಪದಿರ್ಗೆ ಟೀಚರ್ ಈಗ ಡ್ರಾಯಿಂಗ್ ಬುಕ್ ಮಲ್ಪರೆ ಬಂತಿರ್ಗೆ ಧ್ರುವಿ ದಾದನ್ನಾಗ ಆಯ್ಗ ದಾಲ ಕೊಡ್ತಿದ್ದೆ ಶಾಲೆಡ್ ಬರೆಯರಿಗೆ ಅಂಚ ಆಯಿ ಏನಲ್ತಲ್ಲಿ ನನಗೆ ಆಯ್ಗ ಒಂದು ಬುಕ್ ಕೊಡ್ತೆ ಐಟ್ ಬರೆಲ್ಲ ಬಂದು ಅಂಚ ಆಯ್ತು ಅಂತೆ ನಾಟಕ ಅಂತಲ್ಲಿ ಬರೆಯಲಿಕ್ಲ ಅಂಚ ಜೋಕ್ಲಿಗೆ ರಜೆ ಇಟ್ಟು ಅಂತೆ ಉದಾಸೀನ ಉಂಡುತ್ತಲೆ ಅವಿತ್ತೆ ಭಾರಿ ಭಂಗ ಹಾಕೊಂಡು ನಮಕ್ ಗಂಜಿ ಒನಸ್ಗ ಬೀಟ್ರೋಟ್ದ ಸುಕ್ಕ ಮಲ್ಪಡತ್ತೆ ಐಕ ಏನು ಮೂಲ ಬೇವು ಸೊಪ್ಪನ್ನು ಕೊಯ್ಯೊಂದುಲ್ಲೆ ಅಂಚನೆ ಬೀಟ್ರೋಟ್ದ ಸುಕ್ಕ ಇಂಚ ಮಲ್ಪುನಿ ಯಾನು ಪಂಡ ಬನಲೆಗ್ ತಾರೆದೆಣ್ಣೆ ಪಾಡೊಂದು ಸಾಸಿಮಿ ಉರ್ದಬೇಳೆ ಕಡಲೆಬೇಳೆ ಅಂದಂತೆ ಒಂಜಿ ಅರ್ಧ ಚಮಚ ಪಾಡೊಂದು ಬೇವು ಸೊಪ್ಪು ಐನಾಜಿ ಬೆಳ್ಳುಳ್ಳಿ 2 ಕಾಯಿ ಮುಂಚಿ 2 ಕಂಡೆ ನೀರುಳ್ಳಿ ಸಣ್ಣ 3 ದಿನ ಪಾಡ್ದು ಲಾಯ್ಕ್ ಮಲ್ತು ಫ್ರೈ ಮಲ್ತಾಯಿ ಬೊಕ್ಕ 2 ಟೊಮೆಟೊನು ಪಾಡ್ದು ಲಾಯ್ಕ್ ಮಲ್ತು 3 ಒಂದು ನೆಕ್ಕ ಪಾಡುಡು ಅವೆಡು ಬೊಕ್ಕ ಮಂಜಲ್ದ ಪೊಡಿ ಉಪ್ಪು ರುಚಿಗೆ ದಕ್ಕ ಪಾಡ್ದು ಒಂಜಿ ಒಗ್ಗರಣೆ ದೊಡ್ಡ ಲಾಯ್ಕ್ ಫ್ರೈ ಮಲ್ತದ ಆಯ್ ಬೊಕ್ಕ
ಸಣ್ಣ ಮೂರ್ತಿನಂಚಿನ ಬೀಟ್ರೋಟು ಅಂಚನೆ ರಡ್ಡ್ ಬಟಾಟೆ ಸಣ್ಣ ಮೂರ್ತಿನಂಚಿನ ನೆಕ್ಕ ಪಾಡಿಯೆ ಬೊಕೊಂಜಿ ಕಿಂಜ ತುಂಡು ಪುಳಿ ಪಾಡಿಯೆ ಲಾಯ್ಕ್ ಆಪುನು ಒಂದು ತೀಪೆತೆ ಬೀಟ್ರೋಟ್ ಅಂಚ ಅಂತ ಪುಳಿ ಖಾರ ಅಂತ ಲಾಯ್ಕ್ ಆಪುನು ಅಂಚ ಬೇಯರೆ ದಿಯೆ ನೀರು ಪಾಡ್ದು ತುಲೆ ಇಲ್ಲಡೆ ಮಲ್ದಿನಂಚಿನ ತುಪ್ಪ ತುಳಿಯನ್ನು ಪರಿಮಳ ಉಂಟು ಅಂದಿತ್ತೆ ಅನ್ನ ಅಂದಿತ್ತೆ ಬೀಟ್ರೋಟ್ ಕೈಪುಗು ಒಂದು ನೇಯಿ ಪಾಡ್ರೆ ಪಿದಾಡ್ದೆ ಅವು ನೇಯಿ ಐಕತ್ತು ಮಲ್ದಿನಿ ಚಪಾತಿ ಪೂರ ಪಾಡ್ರೆ ತಿಂಡ್ರೆ ಅಪ್ಪು ನೀರು ದೋಸೆ ಪೂರ ಬೀಟ್ರೋಟ್ ಕೈಪುಗು ನೇಯಿ ಪಾಡ್ದಿರದೆ ಆತು ತುಪ್ಪ ಎಂತು ಬಾರಿ ಪರಿಮಳ ಅಂಚನೆ ಗರಿ ಗರಿ ಆದ ಆತನ ಅಂಚನ ಮಗಲಿ ಬಾರಿ ಆಸೆ ಆಂಡ್ ಅಂಚ ಬೊಕ್ಕ ಅಲ್ಲೆಗ ಗಂಜಿಗೊಂತೆ ನೀ ಪಾಡ್ದು ಕೊರ್ಕಂದಿನಿಯ ಬೊಕ್ಕ ಬೀಟ್ರೋಟ್ದ ಲಾಯ್ಕ್ ಬೇಯ್ತಾಯಿ ಬೊಕ್ಕ ಮೂಲು ತಾರೆ ಪಾಡಿ ಅಂತೆ ತಾರೆ ಪಾಡ್ದು ಲಾಯ್ಕ್ ಮಲ್ತು ಮೂತದ ಒಂಚೂರು ತಾರೆ ದೊಟ್ಟು ಚೂರು ಕೊದ್ದಿಯರೆ ಬುಂಡ ಯಾವುದು ಇತ್ತೆ ನಮ್ಮ ಬೀಟ್ರೋಟ್ದ ಕೈಪು ತಯಾರಾಂಡು ಅಂಚ ಯಾನೆಂಚ ಮಲ್ಪ ರೆಸಿಪಿ ನಾವು ಎನ್ನಿಗೊಲ್ಲೊಟ್ಟಿಗೆ ಶೇರ್ ಮಲ್ತೀನಿ ನಿಗುಲು ಏನಾರ್ಲ ಲಾಯ್ಕ್ ಮಲ್ತಿಪ್ಪರು ಆಂಡ ಕೆಲವೊಂದು ಜನಕ್ಕೆ ಗೊತ್ತಿಪ್ಪು ಜೊತೆ ಅದಕ್ಕೋಸ್ಕರ ವಾದ್ಯನ ಶೇರ್ ಮಲ್ಪೋನು ಅಂಚ ಇತ್ತೆ ಬಯ್ಯಾಡಿನಿ ಒನಸ್ಗೆ ಬೀಟ್ರೋಟ್ದ ಕೈಪು ದೊಟ್ಟುಗು ಒನಸು ಮಸ್ತ್ ಲಾಯ್ಕ್ ಆಪುಂಡು ಅಂಚನೆ ಎನ್ನ ಇನ್ನಿತ್ತೊಂಜಿ ವೀಡಿಯೋ ನೀಗಳಿಗೆ ಇಷ್ಟ ಪಂದ್ಯನವೇ ಇಷ್ಟ ಆಂಡ ಈ ಒಂಜಿ ಕಿನ್ನೆ ವೀಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚನೆ ಸುರು ತೂಪಿನಗಳು ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ನೆಕ್ಸ್ಟ್ ವೀಡಿಯೋ ದಟ್ಟು ಬರ್ಪದ ಮುಟ್ಟ ಮಾತ್ರೆಗಳ ಟೇಕ್ ಕೇರ್ ಬೈ ಬಾಯ್.